ಇನ್ನಿತ ವ್ಲಾಗ್ ದಾದ ಪಂಡ ಒಂಜಿ ಎಡ್ಡೆ ಕಂಟೆಂಟ್ ಮಾತ್ರ ಎಡ್ಡೆ ಗೊತ್ತಾಗೋಚ್ಚಿ ದಾಪುಂಡು ಬಂದು ಇನ್ನಿತ ಪಂಡ ಕಾಲೇಜ್ ಡೇ ಫಂಕ್ಷನ್ ಡೇ ಒಂಜಿ ವ್ಲಾಗ್ ಮಾಡ್ಕೊಂಡುಲ್ಲ ಇನ್ನಿತ ವ್ಲಾಗದ ಕಂಟೆಂಟ್ ಪಂಡ ಈಗ ತೆಲಿಪೋರು ಮಾತ್ರ ಎಂಕಲ ತೆಲಿಕೆ ಆರ್ಪುಂಡು ದಾದ ವಿಷಯ ಪಂಡ ಸ್ಪೆಷಲ್ ಅದುಂಡು ನಮ್ಮ ಡ್ಯಾನ್ಸ್ ಇನ್ನು ಐನ್ ಕಾಲೇಜ್ ಡೇ ಪಂಡ ಮಾತೆಲ್ಲ ತೆಲಿಪರು ಐನು ಕಾಲೇಜ್ ಡೇ ಪಂಡ ರಾಪುಜಿ ಅಂಚ ಫನ್ನಿ ಅದುಂಡು ರೀಸನ್ ಉಂಡು ಐಕ್ ಮಾತ ವ್ಲಾಗಡ್ ಪಂಡ ರಾಪುಜಿ ಅಂಚ ರೀಸನ್ ದಾದ ಪಂಡ ಕಾಲೇಜ್ ಡೇ ಹತ್ತಿಂದು ಕ್ಲಾಸ್ ಡೇ ಅಂಚಲ ಪಣ್ಣುಳ್ಳಿ ಒಂಜಿ ಫನ್ನಿದ ಲೆಕ್ಕನೆ ಉಂಡು ತೋಕ ದಾದ ಪಂಡ ಪಂಡ ನಮ್ಮೊಂಜಿ ಡ್ಯಾನ್ಸ್ ಉಂಡು ಡ್ಯಾನ್ಸ್ ಉಂಡಂದು ಕನ್ಫರ್ಮ್ ಅತ್ತು ಉಂಡು ಪ್ರಾಕ್ಟೀಸ್ ಮಲ್ದ ಬೊಕ್ಕ ಮಲ್ಪನ ಹೆಚ್ಚಂದು ಗೊತ್ತುಜಿ ಬೊಕ್ಕ ತೂಕ ದಾದ ಹಾಕೊಂಡು ಬಂದು ಯಾನು ಕಾಲೇಜ್ ಎಂಟ್ರೆನ್ಸ್ಗೆ ಹೋಗುಂದುಲ್ಲೆ ಬ್ಯಾಕ್ ಡೋರ್ ಓಕೆ ಮಾತು ರೆಡಿ ಉಳ್ಳೆ ಎಂಕೋಸ್ಕರ ವೆಯ್ಟಿಂಗ್ ಅದಿಪ್ಪೋಡ ಮತ್ತೆ ಕ್ಲಾಸ್ ಫುಲ್ ಟ್ರೆಡಿಷ್ನಲ್ ಯಾನ್ಲ ಟ್ರೆಡಿಷ್ನಲ್ ಪಂಚ ಕಟ್ಟ ಉಂಟೆ ಪಂಚದೊಳಗೆ ಮಾತ್ರ ಪ್ಯಾಂಟ್ ಉಂಟು ಅವು ನಂಬೇರು ಹಾಪುಜಿ ನನ್ನ ಫ್ರೆಂಡ್ಸ್ ಪಂಚ ಉಳ್ಳೇರು ಪಂಚನ ಹೋಯ್ತಂದು ಹೋದ ರೈತ ಮಾಡೋದು ಹಣ್ಣು ಪ್ಯಾಂಟ್ಲ ಬಾರ್ದು ಫುಲ್ ನೀನು ಟ್ರೆಡಿಷ್ನಲ್ ಡ್ರೆಸ್ ಅವೊಂಜಿ ಖುಷಿ ಉಂಟು ಪ್ರಿನ್ಸಿಪಲ್ ಮಂದಿ ಪಂಪುಜಿ ಅವತ್ತು ನಮ್ಮದು ಡ್ಯಾನ್ಸ್ ಉಂಟು ಯಾಕಡೆ ಬಂಡೆ ಆತ ಪ್ರಾಕ್ಟೀಸ್ ದಾಲ ಇಚ್ಚಿ ಪ್ರಾಕ್ಟೀಸ್ ಇತ್ತಿನದ ಡ್ಯಾನ್ಸ್ ಮಲ್ತೀನಿ ಪ್ರಾಕ್ಟೀಸ್ ಮಲ್ಪೆರ ಮನಸ್ಸುಂಟು ಆಡದಾದನ ಎಂಕ ಮನಸ್ಸು ಇಚ್ಚಿ ಅವರ ಕ್ಯಾನ್ಸಲ್ ಆತ ನೆಡ್ಡಾಯ್ತು ಉಂಡಾಗ್ಬಿಟ್ಟು ಡ್ಯಾನ್ಸ್ ಇತ್ರ ಎರಡು ಯೂಟ್ಯೂಬ್ ಪಾಡಿದೆ ಅತ್ತೆ ನಾವು ಮಲ್ಪಿನ ಡ್ಯಾನ್ಸ್ ಹೆಚ್ಚಿಂದ ಕ್ಯಾನ್ಸಲ್ ಪನ್ನೀರ್ ಹಾಪುಚ್ಚಿ ಐಕ್ 100% ಶೋರ್ ಪಾಡ್ಪುಜಿ ಯೂಟ್ಯೂಬ್ ಪಾಡ್ದೆ ಒಂದು ನಾನು ಯೂಟ್ಯೂಬ್ ಪಾಡ್ಡ ಡ್ಯಾನ್ಸ್ ಮಲ್ತದ ಒಂದು ಈಚೆಂದ ಇಜ್ಜಿದು ಗೊತ್ತಾಂಡದ ಬಕ್ಕಂದು ಬಂದೋಡಿ ನಾನು ಇಲ್ಲಿ ಮಾತೆ ಎಲ್ಲ ಟ್ರೆಡಿಷ್ನಲ್ ಅದ ನಮ್ಮ ಸೂರ್ಯ ಬರೋದಿಲ್ಲ ಅವರೆಂಚವಲ್ಲ ಮನದಪ್ಪ ಹಾಂ ಇಂದು ಟ್ರೆಡಿಷ್ನಲ್ ಅತ್ತವ ಅವೊಂಚೂರು ಮಾಡರ್ನ್ ಆದುಂಡು ಟ್ರೆಡಿಷ್ನಲ್ ಬಂಡ ನಮ್ಮ ವರುಣ್ ಅಲ್ಪೊಳ್ಳದ ಟ್ರೆಡಿಷ್ನಲ್ ಪಂಚ ಕಟ್ಟುದೆ ಉಂಟು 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 ಏ ಪಂಚ ಉಂಟು ನಿನ್ನ ಏ ಪ್ಯಾಂಟ್ ಮಾಡಿಯನ ಏ ಅದೇ ಪಂಚ ಕಟ್ಟುದಿತ್ತು ಪ್ಯಾಂಟ್ ಉಳ್ಳೆ ಬೈ ಪ್ರಾಕ್ಟೀಸ್ ಉಂಟು ಹಾಂ ಈ ಬೋಲ ಎಂಚೂರು ಪಾತ್ರ ಉಂಟು ಫ್ರೆಂಡ್ಸ್ ಇದ ಎಂಟು ಬರ್ಪುಜಿ ಚೂರು ಹತ್ತೆ ಬರ್ಪುಜಿ ಅತ್ತಿ ಬರ್ಪುಂಡತ್ತ ಇಂಕಿಲ್ಲ ಬಕ್ಕೊಂಜಿ ವಿಷಯ ದಾದ ಪಂಡ ಇನ್ನು ಕಾಲೇಜ್ ಡೇಣ ಅಥವಾ ಕ್ಲಾಸ್ ಡೇಣ ಬಂದು ಗೊತ್ತಾಗುಚ್ಚಿ ದೇ ಪಂಡ ನಮ್ಮ ಆಡಿಟೋರಿಯಂ ಅವು 150 ಜನ ಜಾಸ್ತಿ ಆಪುಚ್ಚಿ ಟೀಮ್ ಉಂಡು ಹಾಂ ಸದ್ಯ ಬೆಂಚ್ ಆತನ ಡ್ಯಾನ್ಸ್ ನಮ್ಮ ಪ್ರಾಕ್ಟೀಸ್ ಬಗ್ಗೆ ಬನ್ನಿ ರಡ್ಡು ಪಾತೇರ ಎಡ್ಡೆ ಆತನು ಯಾಣಿಗೆ ಎಡ್ಡೆ ಪಾತ್ರ ಅಂಚತ್ತು ಡ್ಯಾನ್ಸ್ ಬಗ್ಗೆ ರಡ್ಡು ಬೇರೆ ಪಣ್ಣು ಉಂಟು ಮೇಕಲು ಎಡ್ಡೆ ಆತರು ರಡ್ಡೇ ಪಾತೇರು ಅದೊಂದು ಅಂಚ ಆಪುಚ್ಚಿ ಒಂಚೂರು ಆಚವ್ರು ಬೋಡತ್ತ ನಮ್ಮಕ್ಕಳು ಒಂಚೂರು ಬದುಕೋಡತ್ತ ಐಕ್ ಓಡದ ಮೇಕಲು ದಾಲ ಪಾತೇರು ಒಂಚೂರು ಎಂಚೆ ಒಂಚೂರು ಪಾತೇರು ಉಳ್ಳದ ಓಕೆ ಇತ್ತ ಮಾತಾ ಟ್ರೆಡಿಷ್ನಲ್ ಅದು ಇದು ಯಾರು ಓಕೆ ಹಣ್ಣು ಮಕ್ಕ ಮಲ್ಪ ರೀಲ್ಸ್ ಮಲ್ತಂದಿಲ್ಲ ಇಂದ ಶಾಸ್ತ್ರ ಬರ್ತೀನಿ ಸುಶಾಂತ್ ವೀಡಿಯೋ ತತ್ತೊಳ್ಳೆ ನಮ್ಮಂಜಿ ರೀಲ್ಸ್ ಇತ್ತೆ ಮಾಡುದು ಒಂಜು ವಾರ ಕರೀದೆ ರೀಲ್ಸ್ ಬರ್ತೀನಿ ಒಂಜು ವಾರ ಕರೀದು ಮಲ್ಲೆಂಚಿ ಓಕೆ ಮಲ್ಪ ದಾದ ಮತ ಫಂಡ್ ಇನ್ಸಿಡೆಂಟ್ ಆಪಣದು ಬೊಕ್ಕ ಮಲ್ಪ ತಗೊಂಡುಳ್ಳೇರು ವೀಡಿಯೋ ಜನ ಮಸ್ತುಲ್ಲ ಮಲ್ಪ ತೋಚ್ಚಿ ಓಕೆ ಮಿತ್ ಲೆಜ್ಜರು ಯಾನು ಮಾತ್ರ ಮಾತೆಲ್ಲ ಒಂಚೂರು ಹ್ಯಾಪಿ ಒಳ್ಳೇದು ಯಾಕಂಡ ಫುಲ್ ಕಲರ್ ಡ್ರೆಸ್ ಬೈದಿರತ್ತ ಐಕು ಬೋಟ ಅದು ಯಾರು ಖುಷಿ ಅಂತ ಯಾನು ಮಾಡ್ತಿದ್ದ ಒಕ್ಕಡ್ದ ಕ್ರೆಡಿಟ್ ಓಕೆ ಯಾನು ಬರ್ತಾರೆ ಒಂಜಿ ರೀಲ್ಸ್ ಪೇಪರ್ ಉಂಟು ಐಕೆ ಯಾನು ಪ್ರಿಪೇರ್ ಆಗ್ತದೆ ಓಕೆ ಒಂಜಿ ರೀಲ್ಸ್ ಆಂಡ್ ಇತ್ತ ಮೆಕ್ಕಲ್ನ ರೀಲ್ಸ್ ಆವೊಂದುಂಟು ಯಾನು ತುಪ್ಪ ಉಚ್ಚಿ ಇನ್ನು ನಮ್ಮ ಕಾಲೇಜ್ ಲೀಡರ್ ಹೋಗಿ ದಾದ ಬರ್ಬಿಡಿ ಗೊತ್ತುಚ್ಚಿ ಓಕೆ ಮಾತ ರೆಡಿ ಆವೊಂದುಳ್ಳೇರು ರೆಡಿ ಅತ್ತು ದಾದನ ಒಂಜಿ ಆವೊಂದುಳ್ಳೇರು ನಮ್ಮ ವ್ಲಾಗ್ ಒಂದು ಕಂಟಿನ್ಯೂ ಮಲ್ಪಗ ಯಾನು ಮಣ್ಮಿದಾದ ಬಂಡ ನಿಕ್ಲು ಈತ್ನೆಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಆದ ಯಾರು ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಅಂಚನೆ ನಿಕ್ಲು ನಮ್ಮ ಫ್ರೆಂಡ್ಸ್ಗಳ ಶೇರ್ ಮಾಡ್ಪಲೆ ಆಯ್ನದು ಶೇರ್ ಮಾಡ್ಪಲೆ ಅದ ಬಂಡ ನಮ್ಮ ಇಂಚನೆ ಬೇತೆ ಕಂಟೆಂಟೆಡ್ ವ್ಲಾಗ್ಸ್ ಬರೋಂದಿಪ್ಪುಂಡು ಐಕ್ ಬೋಡದು ವ್ಲಾಗ್ಸ್ ಅತ್ತು ಇತ್ತೆ ಒಂಜಿ ಸರ್ಪ್ರೈಸ್ ಉಂಟು ಅವು ಇತ್ತೆ ಪಣ್ಪುಜಿ ಅಣ್ಣು ಆಂಡ್ ಆಯ್ನತ್ತು ಬೇಗ ಬರ್ಪುಂಡು ಅವು ದಾದಂದು ಇತ್ತೆ ಪಂಡ ಸರ್ಪ್ರೈಸ್ ರಿವೀಲ್ ಮಾಡ್ತಿ ಲೆಕ್ಕ ಆಪುಂಡು ಐಕ್ ಬೋಡದು ಇತ್ತೆ ಪಣ್ಪುಜಿ ಅಣ್ಣ ಇತ್ತೆ ಮಾತ ಒಂದು ಇದ್ದತ್ತ ಎನ್ನ ಡ್ಯಾನ್ಸ್ ಉಂಡು ಎನ್ನಂದತ್ತು ನಮ್ಮದು ಟೀಮ್ದ ಡ್ಯಾನ್ಸ್ ಉಂಡು
ಡ್ಯಾನ್ಸ್ ದಾದ ನಿಂಗೆ ಗೊತ್ತುಚ್ಚಿ ಕೊಲ್ಲಿ ಮುರುಗನುಂಡು ಕೊಲ್ಲಿ ಮುರುಗನು ಆ್ಯಕ್ಚುಲಿ ಈಗ ಡ್ಯಾನ್ಸ್ ಗೊತ್ತುಚ್ಚಿ ಮಾತ್ರ ಮುಲ್ಪ ಮಲ್ಕೊಂಡು ದಾದ ಮಲ್ಪಿನಿ ಮೆಕ್ಕಲು ಫೋರ್ಸ್ ಮಲ್ಪಾರ ಸೇರ್ಕಾಗ್ತಂಡು ಐಕ್ ಬಡದ ಡ್ಯಾನ್ಸ್ ಮಲ್ಪಿನಿ ಈ ಜನ ಪಕ್ಕಡೆ ಎಲ್ಲ ಡ್ಯಾನ್ಸ್ ಮಲ್ಪುಚ್ಚಿ ಕಾಮಿಡಿನ ಥಿಂಕ್ ಮಲ್ತೀನಿ ಅಂದರೆ ಕಾಮಿಡಿ ಆಪುಜಿ ಕಾಮಿಡಿ ನಮ್ಮನೆ ಮಲ್ಕೊಟ್ಟಾಗ ಒಟ್ರಾಸಿ ಒಂಜಿ ದಾದನ ಒಂದು ಕಂಟೆಂಟ್ ನಮ್ಮ ಡ್ಯಾನ್ಸ್ ಮಲ್ಪ ಒಟ್ರಾಸಿ ಮೂಜಿ ಸಾಂಗ್ ಉಂಡು ಒಟ್ರಾಸಿ ನಡೋದಿಲ್ಲ ಲೇಪಂಡ ಒಟ್ರಾಸಿ ಉಂಡು ಐಕ್ ಬಡದೆ ಆಡು ಒಟ್ರಾಸಿಂದ ಬಂಡ್ತೀನಿ ಇದನ್ನು ಒಟ್ರಾಸಿಂದ ಆಡು ಬಂಡ್ರೆ ಉಂಡ ನಮ್ಮ ಡ್ಯಾನ್ಸ್ ಆಯ್ನೆಟ್ಟು ಒಟ್ರಾಸಿಂದ ಬಂಡ್ತೀನಿ ಗೊತ್ತಾಂಡ ನಿಕ್ಲೆ ಮಾತು ವೆಯ್ಟ್ ಮಾಡ್ಕೊಂಡೆಲ್ಲರೂ ಗೊತ್ತುಂಡು ನಮ್ಮ ಡ್ಯಾನ್ಸನ್ನು ಆಂಡ ಯಾನ್ ದಾದ ಬಂಡ್ತೀನಿ ಬಂಡ ವೆಯ್ಟ್ ಮಲ್ಪೊಡ್ಚಿ ದಾದ ಬಂಡ ಪನ್ನೀರ್ ಆಪುಚ್ಚಿ ಆಡು ವೀಡಿಯೋ ಪಾಡುವೆಣ್ಣ ಇಚ್ಛೆ ಬಂದು ಆ್ಯಕ್ಚುಲಿ ಟೈಮ್ ಇತ್ತಿನ ಪಾಡ್ರೆ ಟೈಮ್ ಇತ್ತಿನ ಹತ್ತು ವೀಡಿಯೋ ತೆತ್ತರ್ದ ಯಾರು ರೆಡಿ ಉಳ್ಳೆ ಪಾಡ್ರೆ ಅಣ್ಣೀಗ ವೀಡಿಯೋ ತೆಕ್ಕೊಡು ವೀಡಿಯೋ ತೆಪ್ಪುಣಿಯರು ಸ್ವಲ್ಪ ಮೆಕ್ಲು ತೆಪ್ಪಾರು ಮೆಕ್ಲು ಬಿಡ್ಯಾರು ವೀಡಿಯೋ ತೆಪ್ಪಾರು ಅವತ್ತು ಅಂದರೆ ದಾಪಂಡ ಫನ್ ಇವತ್ತ ಮರ್ಯಾದೆ ಹೋಗ್ಬಿಟ್ಟು ಮಾತ್ರ ಯಾರು ರೆಡಿ ಉಳ್ಳೆ ಬರ ಕ್ಲಾಸಿಗೆ ಹೋಯ್ ಹೆಂಚ ಉಂಡು ಅಂತಕ ಅಲ್ವಾ ಕ್ಲಾಸಿಗೆ ಮಾತ್ರ ಜನ ಉಳ್ಳೆ ನಮ್ಮ ಜವಾನಿರು ಪಾತ್ರಲ್ಲ ಮರ ಹಾಯ್ ಇದು ಜೋಶ್ ಇಜ್ಜಾವ ಮಾತ ಒಂದೇ ಲೆಕ್ಕ ಅದ ಚಂಡಿಗೆ ಹೋದ ಲೆಕ್ಕ ಜೋಶ್ ಹಾಯ್ ಬಂಡ್ಲೆ ಮರ ದಾದನ ಹಾಯ್ ಬಂಡ್ಲೆ ಓಕೆ ಲೆಕ್ಕಲ್ ಇಪ್ಪಟ್ಟು ಇದಾ ಇನ್ನು ಮಲ್ಲೊಂಜಿ ಪೆರ್ಗುಡಿ ಸ್ವಲ್ಪ ಬೂರ್ದುಂಡು ರಡ್ಡುಂಡು ದಾದ ತುಪ್ಪಿನ ನಿಂಗೆ ಗೊತ್ತು ಜಾವ ಕಮೆಂಟ್ ಮಾಡ್ತಿಲ್ಲ ದಾದ ತುಪ್ಪಿನ ದಿಪ್ಪು ಆಮೇಲೆ ಅಡ್ಡ ಮತ್ತೊಂದೇರು ಅಂಚಂಡ ದಾದ ದಿಪ್ಪು ಬೆಳ್ಳುಳ್ಳಿ ಓಕೆ ನಮ್ಮ ಡ್ಯಾನ್ಸ್ ಮಾತ್ರ ಉಂಟು ವೆಯ್ಟ್ ಮಲ್ಪಲೆ ವೆಯ್ಟ್ ಮಲ್ತಿನ ನಮ್ಮ ಡ್ಯಾನ್ಸ್ ಒಂದು ಪ್ರೋತ್ಸಾಹ ಏನೇ ಲೈವ್ ಪಾಡ್ರೆ ಐಕ್ ಒಂಚೂರು ನೆಟ್ವರ್ಕ್ ಬೋರ್ಡು ನೆಟ್ವರ್ಕ್ ಬಂಡ ವೈಫೈ ಬೋರ್ಡ್ ಅವು ದಿಕ್ಕ ಅಂತ ಐಕ್ ಬೋರ್ಡ್ ಪಕ್ಕದ ಲೈವ್ ಪಾಡು ಇಂಚನೆ ಒಂಜಿ ವೀಡಿಯೋ ಮಲ್ತು ಪಾಡ್ಗ ನಮ್ಮ ಡ್ಯಾನ್ಸ್ ಇತ್ತಿಂದ ಪಾಡೋಣಿ ಅದು ಕನ್ಫರ್ಮ್ ಇಜ್ಜಿ ಎರಡು ನ್ಯೂಸ್ ಎಲ್ಲ ಪಡೋದಿಲ್ಲ ಡ್ಯಾನ್ಸ್ ಇತ್ತಿನ ಹಚ್ಚಿ ಹಾಕಂಡಿ ಓಕೆ ಎತ್ತಂದಿಲ್ಲ ಓಕೆ ಇನ್ನು KFC ತಗೊಂಡರು KFC ತಗೊಂಡರೆ ₹100 ಒಂಜಿ ಕಬಾಬ್ಗೆ ಅಷ್ಟೇ ಬಂಚಿಜಿ ಕಾಪಿ ರೈಟ್ ಬರ್ಪಂಚ ಸಾಂಗ್ ದಿವಚ್ಚಿ ಹೆಜ್ಜೆ ಅಕ್ಕಲ್ನ ಪ್ರಾಕ್ಟೀಸ್ ಆವೊಂದುಂಡು ಯಾನ್ ತೂಪ ಉಚ್ಚಿ ಯಾನ್ ತೂಪ ಮಾಡೈತೆ ರಿವೀಲ್ ಅವು ಐಕ್ ಬಿಡೋದು ಅದು ರಿವೀಲ್ ಆಗ್ತದೆ ಯಾಡು ಎಂಚಲ ವೀಡಿಯೋ ಪಾಡ್ನ ಒಂಜಿ ವಾರ ಕರೀದು ಇದನ್ನು 2 ದಿನ ಮಿನಿಮಮ್ ಅವು ಐಕ್ ಬಡೋದು ಇತ್ತೇನೆ ದಾಯ ಎಂದು ಇಪ್ಪಡು ಒಂಜಿ ಸರ್ಪ್ರೈಸ್ ಇಪ್ಪಡು ಕೂಲಿಂಗ್ ಗ್ಲಾಸ್ ಕೊರಿಯಾ ಒಂಜಿ ಕಮೆಂಟ್ ಇಟ್ಟು ಬಾಂಡ್ಲೆ ಕೂಲಿಂಗ್ ಗ್ಲಾಸ್ ಪಾಡ್ ನೆಂಚ ತೋತಿಟ್ಟು ಬಂದು ಸಾವು ದಾಯೆ ಮೂಜಿಗೆ ಆಗ್ತದೆ ಮೊಬೈಲ್ ಅದನ್ನು ತೊಗೊಂಡಿಲ್ಲ ಗೊತ್ತುಚ್ಚಿ ಜನ ಮಾತ ಉಂಡಾವ ಬಡ ಹಾಪುಂಡು ದಾದ ಮಾಡ್ತೀನಿ ಇತ್ತೆ ಗಂಟೆ 11:10 ಐನಾತ್ ಅಂಡ ಬಡ ಹಾಪುಂಡು ತಿನ್ನಂದೆ ಬತ್ತಿನತ್ತ ಅಲ್ಪಾಡ್ದು ನಾನು 7 ಗಂಟೆಗೆ ಬಿದ್ದಾರ್ದೆ 7:05ಕ್ಕೆ ಬಿದ್ದಾರ್ದೆ ಅಲ್ಪಾಡ್ದು ಕೇರಳದ್ದು ಹೊರ ಬೋಯ ಅಪ್ಪ ಒಬ್ಬೆ ಆಡೋದುಳ್ಳೆ ಓಕೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪದ ಬಟ್ ಕ್ರೌಡ್ ಆತುಂಡು ಇತ್ತೆ ಆಯ್ತಾ ವೀಡಿಯೋದ ಪೆರ ಬೊಬ್ಬುಜಿ ಅಫಿಷಿಯಲ್ ಅದು ಬರ್ಪುಂಡದ ನಮ್ಮ ಡ್ಯಾನ್ಸ್ ಅಂಡು ಡ್ಯಾನ್ಸ್ ತಾತದು ಎರಡು ವೀಡಿಯೋ ತುಕ್ಕ ತಿಕ್ಕಿನ ಪಾಡ್ದೆ ಯಾನು ಎರಡಣ್ಣ ಮೊಬೈಲ್ ಕೊರುತ್ತೆ ಅವು ತಿಕ್ಕಿನ ಪಾಡ್ದೆ ಇಚ್ಚಿನ ಇಚ್ಚಿ ಅವ ಮತ್ತೆ ಡ್ಯಾನ್ಸ್ ಫೈಲ್ ನಮ್ಮ ಒಟ್ರಾಸಿ ಡ್ಯಾನ್ಸ್ ಮಲ್ತೀನಿ ಕಾಸು ಹಾಂ ಒಟ್ರಾಸಿ ಡ್ಯಾನ್ಸ್ ಮಲ್ತೀನಿ ಎಡ್ಡೆ ಅಂಟ ಲೈಕ್ ಮಲ್ಪ ಲೈಕ್ಗಳ ಲೈಕ್ ಮಲ್ಪರೆ ಅವು ಎಡ್ಡೆ ಇತ್ತಿನತ್ತ ಓಕೆ ನಾನು ಫೈನಲಿ ಪಂಪಿಂದ ಬಂಡ ನೀನು ಲೈತಿನ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಆಗ್ತೀನಿ ನಾನು ಸಬ್ಸ್ಕ್ರೈಬ್ ಆಗಲೆ ಅಂತ ನೀವು ನಮ್ಮ ಫ್ರೆಂಡ್ಸ್ಗಳು ಶೇರ್ ಮಾಡ್ಪಲೆ ಕದ ಪಂಪಿನಿ ಅದನ್ನೆಲ್ಲ ಪಂಡ್ರೆ ಉಂಟ ಲೈಕ್ ಮಾಡಿ ಶೇರ್ ಮಾಡಿ ಟೈಮ್ ಮಾಡಿ ಎಷ್ಟರ ಪಂಡ್ರೆ ಉಂಡು ನೆನಪಾಪುಚ್ಚಿ ದಾತಂದು ಪಂಪಿನಿ ನೆಕ್ಸ್ಟ್ ಟೈಮ್ ನಾನು ಆಯ್ನಾತು ಬೇಗ ಬರ್ಪೆ ವೆಯ್ಟ್ ಮಾಡ್ತಂದಿಪ್ಪಳೆ ನೆಕ್ಸ್ಟ್ ವ್ಲಾಗ್ ದಾತ ಬಂಡ ಯಾನ್ ಎಕಡೆ ಪಂಡ ಲೆಕ್ಕ ಸಸ್ಪೆನ್ಸ್ ದೇ ಪಂಡ ಯಾನ್ ಫಸ್ಟಿಗೆ ದಲ್ಲ ಪಂಡ್ ಪುಚ್ಚಿ ತೂಕ ದಾದ ಟೇಕ್ ಕೇರ್ ಬಾಯ್